ತುಳು ಬಾಂಧವರೆಗ್ ಎನ್ನ ಮೋಕೆದ ಎಡ್ಡೆಪ್ಪು. ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡ್ ಬೆದುರು ಬೊಕ್ಕ ತುಳುವೆರ್ ಪನ್ಪಿನ ವಿಚಾರವಾದ್ ಕೆಲವು ವಿಷಯೊಲೆನ್ ತೆರಿಯೊನುಗ. ತುಳುನಾಡುಡ್ ಬೆದುರುಡಾತ್ರನೆ ಪುದರ್ ಬೈದಿನ ಊರುಲು ಉಲ್ಲ. ಒಂಜಿ ಕಾಲೊಡು ಊರುಡೀ ಬೆದ್ರದ ಪೂಂಡೆಲೇ ಇತ್ತಿನವೆಡಾತ್ರ ಅಂಚ ಪುದರಾತ್ಂಡ್ ಪಂಡ್ದ್ ಹಿರಿಯಕ್ಲ್ ಪಣೊಂದಿತ್ತೆರ್. ಪಜಿರ್ದ ಜಾತಿಗ್ ಸೇರ್ದಿನ ಬೆದ್ರ್ ತುಳುನಾಡ್ದ ಕಾಡ ಗುಡ್ಡೆಲೆಡ್ ತೋಡ ನೀರ್ದ ಬರಿಟ್ ಬೋಡಾಯ್ನಾತ್ ಬುಲೆಯೊಂದಿತ್ತ್ಂಡ್. ಬೆದುರುಗ್ ತುಳುವೆರ್ನ ಬದುಕುಡು ಒಂಜಿ ಮಲ್ಲ ಮಾನಾದಿಗೆ ಆನಿದ ಕಾಲೊಡು ಇತ್ತ್ಂಡ್. ಎಂಚಂದ್ ಪಂಡ ತುಳುವೆರೆ ತರೆ ಮಿತ್ತ್ದ ಮುಳಿತ ಮಾಡುಗ್ ಬೆದ್ರ್ದವೇ ತಲಕೆ ಪಾಡೊಂದಿತ್ತೆರ್. ಗುತ್ತು ಬರ್ಕೆದ ಮಲ್ಲ ಮಲ್ಲ ಇಲ್ಲನ್ ಬುಡುಂಡ ಮಾತಾ ತುಳುವೆರ ಇಲ್ಲ್ ಬೆದುರು ತಲಕೆಡೇ ಉಂತುದಿನಿ ಪಂಡ ತಪ್ಪಾವಂದ್. ಕಾಡಗುಡ್ಡೆಡ್ ಐತಾತೆಗೆ ಬುಲೆವುನ ಬೆದುರು ಪೂಂಡೆಲ್ದ ಅಡಿಟ್ ಮುಳ್ಳು ಕಬಕೆ ಪಿರೆಸ್ದ್ ತಲಕೆ ಮಲ್ತ್ದ್ ಮಾಡುಗ್ ಪಾಡುಂಡ ಕೆಲವು ವರ್ಷ ಮಂಡೆ ಬೆಚ್ಚ ಇಜ್ಜಿ. ವರ್ಷ ವರ್ಷ ಐಕ್ ಮುಳಿ ಅರ್ತ್ಂಡ ಬೈ ಮಾತ್ರ ಬೇಯಿಂಡ ಯಾವು. ಬೆದುರುದ ಕುಡೊಂಜಿ ಮಲ್ಲ ಉಪಕಾರ ಪಂಡ ಗೆರ್ಪು. ಕೆರ್ಪುಂದುಲಾ ಐಕ್ ಪಣ್ಪೆರ್. ದುಂಬು ಪ್ರತಿ ಒಂಜಿ ಇಲ್ಲಡ್ಲಾ ಏಳಿದ ಬದಲುಗ್ ಗೆರ್ಪುನೆ ದೀವೊಂದಿತ್ತೆರ್. ತಾರಿದ ಕಲಿತ ಮೂರ್ತೆ ಮಲ್ಪುನಗಲೆಗ್ ಬೆದುರ್ದ ಗೆರ್ಪುಲ ಮಾದಿರದ ಬೂರ್ಲ ಇಜ್ಜಿಡ ಮರ ಮಿತ್ತರ್ರೆಗೇ ಆಪುಜಿಗೆ. ಮಾಟೆ ಬೂರ್ದಿನ ಗುವೆಲ್ಗ್ ಜಪ್ಪೆರೆಗ್ ಕೆರ್ಪು ಬೋಡೇ ಬೋಡು. ವೈಸಗೊಗು ಗುವೆಲ್ದ ಮಣ್ಣ್ ದೆಪ್ಪನಗ ಒಂಜಿ ಇಲ್ಲಡ್ದ್ ಕುಡೊಂಜಿ ಇಲ್ಲಗ್ ಕೆರ್ಪು ತುಂಬುನನೇ ಒಂಜಿ ಮಲ್ಲ ಬೇಲೆ ಅಪಗ. ತುಳುವೆರೆ ಕೊರಲು ದಿಂಜಾವುನ ಪರ್ಬೊಡು ಬೆದುರ್ದ ಸೊಯ್ಕುಲ ಒಂಜಿ ಸ್ಥಾನ ಉಂಡು. ತುಳು ಪಾರ್ದನೊಲೆಡ್ ಬೆದುರು ಪುಂಡೆಲ್ದ ಬಗ್ಗೆ ಉಲ್ಲೇಖ ಬರ್ಪುಂಡು. ಮರಿಯಲೊಡು ಬೆದುರು ಪುಂಡೆಲ್ಡ್ ಪಿಲ್ಲೆ ಲಕ್ಕುಂಡು. ಐಕ್ ಕಣಿಲೆ ಅಂದ್ ಪಣ್ಪೆರ್. ಆಟಿ ತಿಂಗೊಳ್ಡು ಪೆಲತರಿ ಪಾಡ್ದ್ ಐತ ಕಜಿಪು ಮಲ್ಪುವೆರ್. ಅವು ಬಾರಿ ರುಚಿ. ಆಂಡ ಕಣಿಲೆನ್ ಕಜಿಪುಗು ಗಲಸೆರೆಗ್ ಮಾಹಿತಿ ಬೋಡು. ಕಣಿಲೆನ್ ಕತ್ತಿಡ್ ಕಡ್ತ್ದ್ ಕಂತಿ ಕೂಡ್ಲೆ ಐತ ಪಾಲೆ ಲಕ್ಕಾದ್ ಪೊರ್ಲುಡೆ ಕೊಚ್ಚಿದ್ ಕುಂಟುಡು ಕಟ್ದ್ ಪರಪು ನೀರ್ಡ್ ಮೂಜಿ ದಿನ ದೀವೊಡುಗೆ. ಕಣಿಲೆ ಕಡ್ತೊಂದು ಬತ್ತಿ ಬೊಕ್ಕಲ ದೀನಲ್ಪನೇ ಬುಲೆವುನ ಒಂಜಿ ಮಲ್ಲ ವಿಶೇಷ. ಕಣಿಲೆ ಬಾರಿ ಉಷ್ಣಗೆ ಐಕಾದ್ ಅವೆನ್ ಪರಪು ನೀರುಗು ಪಾಡುನು. ನಮ ಕಡ್ತುದು ಕಂತಿನ ಕಣಿಲೆನ್ ಕೈ ಕಂಜಿಲೆಗ್ ಪಾಡುಂಡ ಅವು ತಿನಿನ ಕೈ ಕಂಜಿಲು ಸೈಪಗೆ. ಐಕುಲಾದೆ ಬೆದುರ ಪುಂಡೆಲ್ಡ್ ಕಣಿಲೆನ್ ಪೊಲ್ತುದು ತಿಂಡ ದಾಲ ಆಪುಜಿಗೆ. ಉಂದೊಂಜಿ ಚೋದ್ಯದ ಸಂಗತಿ. ಬೆದುರ ಪುಂಡೆಲ್ಡ್ ಪೂ ಪೋಪುಂಡು ಪಂಡ ಐಕ್ ಅಜ್ಪ ವರ್ಷ ಆಂಡ್ ಪಂಡುದೇ ಅರ್ಥಗೆ. ಪೂ ಪೋದು ಎಲ್ಯ ಗೋದಿದ ಲೆಕ್ಕ ಐಟ್ ಅರಿಯಾಪುಂಡು. ಬೆದುರುಡು ಪೂ ಪೋಯಿನ ವರ್ಷ ಊರುಗೆ ಬರ ಬರ್ಪುಂಡು ಉಂದು ಪಣ್ಪಿನ ನಂಬಿಕೆ ಉಂಡು. ಆ ಬಡಪತ್ತುದ ಕಾಲೊಡು ಬೆದುರ್ದ ಅರಿನ್ ನಮ್ಮ ಹಿರಿಯಕ್ಲು ಉಣಸುಗು ಗಲಸೊಂದಿತ್ತೆರ್ಗೆ. ಬೆದುರ್ದ ಅರಿನ್ ಒಟ್ಟು ಮಲ್ಪೆರೆಗ್ಲ ಒಂಜಿ ಕ್ರಮ ಉಂಡು. ಸುರುಕಾದ್ ಬೆದುರು ಪುಂಡೆಲ್ದ ಮುದೆಲಿನ ಪಿರೆಸುದು ಒತ್ತಡ ಮಲ್ಪೊಡು. ಅರಿ ಬೂರುನ ನೆಲನು ಅಡಿತುದು ಕಜವು ಪೂರಾ ದೆತ್ತುದು ಅಂಬಿ ಅಡಿಪೊಡು. ದಿನಕ್ಕು ಒಂಜಿ ಪೊರ್ತು ಮಾತ್ರ ನೆಲಕ್ ಬೂರಿನ ಅರಿನ್ ಅಡಿತುದು ಪೂಜಿದು ಕೊಣವೊಡು. ಅತಿ ಆಸೆಡ್ ತನ್ಕೆ ಜಾಸ್ತಿ ಬೋಡು ಪಂಡುದು ಬೆದುರು ಕುರ್ಕುದು ಪೂಜಿದು ಕೊನಂಡಲ ಐಟ್ ಜಡ್ಡೆ ಜಾಸ್ತಿ ಉಪ್ಪುಂಡುಗೆ. ನಮ್ಮ ಭಾಗ್ಯಡು ಏತು ಉಂಡ ಆತೇ ನಮ್ಮ ಪಾಲುಗು ತಿಕ್ಕುನು ಉಂದು ಪಣ್ಪಿನ ಸತ್ಯದ ಅರಿಗೆ ಉಂದು. ಬೆದುರುಡು ಪೂ ಪೋದು ಬೆದುರು ಸೈಯೋಂದು ಬರ್ಪುಂಡು. ಅಂಚಿನ ಬೆದುರು ಮಸ್ತ್ ಗಟ್ಟಿಗೆ. ಬೆದುರುಡು ಪಡಿ ಪಾಡೊಂದಿತ್ತೆರ್, ಅಪಗ ಕಂಡೊಡು ಅಟ್ಟೊಲಿಗೆ ಪಾಡೊಂದಿತ್ತೆರ್. ಕಿದೆಕ್ ಬೆದುರ್ದವೆ ತಟ್ಟಿ ಕಟೊಂದಿತ್ತೆರ್. ತಡ್ಪೆ ಸೂಪು ಬುಟ್ಟಿ ತೊಟ್ಟಿಲ್ಲ ಬೆದುರುಡೇ ಮಲ್ತೊಂದಿತ್ತೆರ್. ಇತ್ತೆಲ ಮಲ್ಪುವೆರ್. ನರಮಾನಿ ಪುಟಿನೇಡ್ದಿಂಚಿ ಸಯ್ಯನ ಮುಟಲ ಜತೆಟ್ ಬರ್ಪಿನ ಬೆದುರುಗೊಂಜಿ ಮಲ್ಲ ಸೊಲ್ಮೆಲು.